ನಮಸ್ತೆ, ಹರಿ ಓಂ. Welcome back to new vlog. ಇನಿ ಒಂಜಿ ಇಲ್ಲಡೆ ವ್ಲಾಗ್ ಮಂತೊಂದುಲ್ಲೆ. ಇನ್ನಿತ ವ್ಲಾಗ್ ದಾದ ಪಂಡ, ಅಮ್ಮನ ಬರ್ಡೇ ಇತ್ತರ್ ಮುರಾನಿ. ಅಂಚ ಆರ್ನ ಬರ್ಡೇಗೆ ಗಿಫ್ಟ್ ಇಂದು ಒಂಜಿ ಫೋನ್ ಆರ್ಡ್ರ್ ಮಲ್ದಾರೆ. ಅರೆ ಗೊತ್ತಿಜ್ಜಿ, ಕೌಡೆ ಆರ್ನ ಮೊಬೈಲ್ನ ಪೂರ ಪೂರ ಸಿಮ್ ಪೂರ ದೆತ್ತು ಚೇಂಜ್ ಮಲ್ದ ದೀತ. ಅಂಚ ಅರೆಗ್ ಮೊಬೈಲ್ ಕೊರ್ಪುನ ವಿಷಯ ಗೊತ್ತಿಜ್ಜಿ. ಆಂಡ ಗೊತ್ತು ತಪ್ಪು ದಾದ ನಮ್ಮ ಮಂತೊಂದುಲ್ಲೆರ್ ಪಂದ್. ಆರ್ನ ಮೊಬೈಲ್ ಪೂರ ನಮ್ಮ ಚೇಂಜ್ ಪೂರ ಮಲ್ದಿ ಇತ್ತ ಪೂರ. ತೂಕ, ಆರ್ನ ಎಕ್ಸ್ಪ್ರೆಷನ್ ಎಂಚ ಉಪ್ಪುಂಡು ಪಂದ್ ಗೊತ್ತು. ಬೊಕ್ಕ ನಮಕ್ ಇತ್ತೆ ಚಕ್ಕುಲಿ ಮನ್ಪೆರುಂಡು. ಅಮ್ಮ ಚಕ್ಕುಲಿ ಮನ್ಪುಗ, ವ್ಲಾಗ್ ಮನ್ಪು ಪನೊಂದಿತ್ತೆರ್. ಅಂಚ ಚಕ್ಕುಲಿಲ ಮನ್ಪೆರುಂಡು. ಫಸ್ಟ್ ಏನಾರೆ ಕೊರ್ಕ, ಐದಕ್ಕ ಆರ್ನ ರಿಯಾಕ್ಷನ್ ಎಂಚ ಉಪ್ಪುಂಡು ತೂಕ. ಐದು ಬೊಕ್ಕ ಏನು ಚಕ್ಕುಲಿದ ವ್ಲಾಗ್ ಮಾಡು. ಆಯ್ತು, ಬಲೆ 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 ಪೋಯಿ. ಆಯ್ತಾ, ಬಾಕ್ಸ್ದಿಲ್ಲ, ಪಾರ್ಸಲ್ದ ಬಾಕ್ಸ್. ಫ್ಲಿಪ್ಕಾರ್ಟ್ ಆರ್ಡರ್ ಮಾಡೀನಿ. ಆಯ್ತಾ, ಬಾಕ್ಸ್ದಿಲ್ಲ ಪಡೆ. ಅವು ಬಾಕ್ಸ್ ಚಂಡೆ ಆತಂಡು. ಅದೇ ಕೊರ್ಕ ಬಲಿ. ಅಜ್ಜಿಗೆ ಗಿಫ್ಟ್ ಕೊರ್ರೆ ಪುಲ್ಲಿ ರೆಡಿ ಆತಿ. ಪುಲ್ಲಿ ಕೊರ್ಪುನಿತ್ತೆ ಅಜ್ಜಿಗೆ ಗಿಫ್ಟ್. ಹಾಂ, ಅಜ್ಜಿ ಕೊಲ್ಲೆ, ಅಜ್ಜಿ ಕೊಲ್ಲೆ, ಅಜ್ಜಿ ಕೊಲ್ಲೆ. ಹಾಂ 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 ಹಾಂ, ಕೊಲ್ಲೆ ಕೊಲ್ಲೆ. Thank you. ಹಾಂ, ಒಪ್ಪ ನಂಪಿ ಅಜ್ಜಿಗೆ ಬರ್ತ್ಡೇ ಗಿಫ್ಟ್. ಮೊಬೈಲ್ ಅಂದ್. ಮೊಬೈಲ್ ಪೋಷಾಟ್ ಮೆಲ್ಲದ ಪ್ಲೇ. ಪೋಷ ಫೋನ್ ಅಜ್ಜಿಗೆ. ಅಜ್ಜಿನ ಫೋನ್ ಹ್ಯಾಂಗ್ ಆವೊಂದಿತ್ತುಂಡು. ಇತ್ತೆ ಬಸ್ ಆತು. ನಾನು ಹ್ಯಾಂಗ್ ಆಯರಲ್ಲ ಅಜ್ಜಿ, ಬಂದ್ ಆಯರಲ್ಲ ಅಜ್ಜಿ. ಯಾವಲ ಫೋನ್ ಆತು ಬಂದ್ಬೇರೆ. ಎಂಕಲ ಮೊನ್ನ ಫೋನ್ ಬಂದಾತನು, ಇನಿ ಫೋನ್ ಅಂಬೋಚಿ ಇಂದು. ಸೋಕುಂಡು ಸೋಕುಂಡು. ತಜಲೆ. ಅಲ್ಲಪ್ಪ. ಹಾಂ, ಪಿರ ಪಿರ ಬಾರಿ ಸೋಕುಂಡು, ಚಿಕ್ಕಂಡತೆ ನಾನು. ಮೂಜಿ ನಾಲ್ ಕ್ಯಾಮರಾನಾ? ನಾಲ್ಕು ಕ್ಯಾಮರಾ, ನಾಲ್ಕು ಮೂಜಿ ಕ್ಯಾಮರಾ. ಹೌದಾ? ಅದೇ ತಿತ್ತದ ಸ್ಟೈಲಾ? Thank you, thank you. Happy birthday to you. Thank you. Setting ಬರ್ತೀನಿ ಬರ್ಕ. ಚಾರ್ಜರ್ ಬರ್ತೀರಿ ಸಲ. ಅವು ಐಕ್ ತಿಕ್ಕು ಚಾರ್ಜರ್. ಐಫೋನ್ ಮಾತ್ರ ಚಾರ್ಜರ್ ತಿಕ್ಕುಚಿ. ಯಾನಿತ್ತೆ ಒಟ್ಟದೀನಿ ಅವು ಒಂದುಂಡು. ಎಗಡರ ದೀದಿತ್ತೆ ಅವಳ ಫೋನ್ ಇತ್ತದಿ, ಅವಳ ಫೋನ್ ನಮ್ಮ ಮೊಬೈಲ್ ಬಕ್. ಓ ಫೋನ್ ಇವು Oppo. Poco. Poco. M7. Poco M7. ಆರ್ ಕ್ಯಾಮರಾ ಪೂರ ಯೂಸ್ ಮನ್ಪುಜಾರ್ ಆರ್. ಖಾಲಿ ವಾಟ್ಸಪ್ ಲ, ಯೂಟ್ಯೂಬ್ ಲ. ಓಕೆ, ಎನ್ನ ಯೂಟ್ಯೂಬ್ ಚಾನಲ್ ತೂವೊಂದು ಪೇರಾರೆ ಆಪಲ. ಐಕ್ ಶೋಕ್ ತೂವಾಡಂದ ಅರೆಗ್ ಮೊಬೈಲ್ ತಿತ್ಕೊಂಡೆ. ಎನ್ನ ವ್ಲಾಗ್ ಫುಲ್ ತೂಪೇರಿ ಎನ್ನ ಮಾಮಿ. ಪ್ರತಿಯೊಂದಲ್ಲ ಬಾರಿ ಬಟ್ಟಿಗೆ ತೂಪೇರ. ಸರಿ. ಫೋನ್ ಆನ್ ಆವೊಂದುಂಡು, ಆನ್ ಆವೊಂದಿಜ್ಜಿ. ಅವೇನಾ? ಹಾಂ, ಆಂಡಿಗೆ. ಪೋಕೋ. ಚಕ್ಕುಲಿದ ರೆಸಿಪಿ ತೋಚುವ. ಅಮ್ಮನ ಚಕ್ಕುಲಿ ಮಂತಾರೆ, ರೆಡಿ ಮಂತೇರು ತೋಚುವ. ಬಡ್ಡೆದಲ್ಲ, ಬಡ್ಡೆ ಮುರಾಣಿ ಆತಲ್ಲ. ಮುರಾಣಿ ಎಂಕಲ್ ಮೊಬೈಲ್ ಮುರಾಣಿ ಆರ್ಡರ್ ಮನ್ಪುನ. ಎಂಕಲ್ ಅಂತ ಲೇಟ್ ಆದ ಆರ್ಡರ್ ಮಾಡ್ತೀನಿ. ಯಾರಿಗೆ ಸೆಟ್ಟಿಂಗ್ ಮುರಾನ್ ಪರ ಗೊತ್ತು ಜಾನ್ಸಿ. ಎಂಕ್ ಬತ್ತಿ ಒಕ್ಕನೆ ಕೊರ್ಕ ಬಂದು ಬಾಬನ ಕೈಟೆ ಕೊರಲಿ ಅದ ಅಂದ್ ಖುಷಿ ಇಟ್ಟು. ಐಕ್ ಎಂಕಲ್ ಇತ್ತ ಆರ್ಡರ್ ಇತ್ತ ಇತ್ತ ಕೊರ್ನಿ. ಮುರಾಣಿ ಆರ್ಡರ್ ಮನ್ಪುನ ಅಂದು ಮಂದಿಚ. ಅರೆ ಖುಷಿ ಆದಪ್ಪು. ಇತ್ತಾರು ಬೇಲೆಡುಲ್ಲೇರು. ಬೊಕ್ಕಗುಲು ಹೋದು ಪುಸೋತುಡು ಬಯ್ಯಾನ ಗೊತ್ತುವೇರು. ನಾನ ನಮ್ಮ ಚಕ್ಕುಲಿ ಮನ್ಪುಗ ಬಲೆ ಪೈ. ಚಕ್ಕುಲಿ ಮಲ್ಪರೆಗ್ ಒಂಜಿ ಲೋಟೆ ಕಡಲೆ ಒಂದು ಕಡಲೆ ಪಪ್ಪು. ಹಾಂ, ಅವು ಪಾಡ್ದು ಒಂದು ಪೊಡಿಯ ಮಲ್ಪರೆ ಉಂಡು ಮಿಕ್ಸಿಡ್. ಆಯ್ತು, ಬೊಕ್ಕ ನೆಟ್ ಒಂದು ಒಂಜಿ ಲೋಟ, ನೆಟ್ ರಡ್ಡು ಲೋಟ ಅಕ್ಕಿ ಪೊಡಿ. ಪೊಡಿ ಮಲ್ತ್ ತಾಂಡ್ ಇದು ಸಣ್ಣ ನೈಸ್ ಆವಡು ಲಾಯ್ಕ್ ಹಾಕ್ನು. ಒಂದು ನಾಲ್ಕು ಸುತ್ತುಡು ನೈಸ್ ಆಪುಂಡು. ಅವೇ ಲೋಟೆಡ್ ರಡ್ಡು ಲೋಟೆ ಅಕ್ಕಿ ಹಿಟ್ಟು, ಒಂಜಿ ಚಮಚದಾತ್ ಜೀರ್ದೇರಿ, ರಡ್ಡು ಚಮಚದಾತ್ ಎಳ್ಳು. ಎಳ್ಳು, ಬಿಳಿ ಎಳ್ಳು, ಕಪ್ಪು ಎಳ್ಳು ಓಲು ಹಾಕೊಂಡು, ರುಚಿಗೆ ತಕ್ಕ ಉಪ್ಪು. ಸರಿ ಮಿಕ್ಸ್ ಮಲ್ಪೊಡು. ಅಪಂಡ ಅವು ಅರಿತ ಪೊಡಿ ಎಲ್ಲ ಉಂಡೆ ಮೀನು ಇತ್ತುಂಡ. ಬೊಕ ಬೆಚ್ಚ ನೀರು ಪಾಡ್ದು ನಮ್ಮ ಚಪಾತಿದ ಮುದ್ದೆ ಮಲ್ಪು ಲೆಕ್ಕ ಮಲ್ಪೊಡು. ಕಲ್ಲರ್ಗ್ ಮಂಜಲ್ದ ಪೊಡಿ. ಪೊಡಿ. ಬೊಕ ಒಂಚೂರು ಪರಿಮಳ ಎಲ್ಲ ಬರ್ಪುಂಡು ಪಾಡುಂಡು. ಒಂಜಿ ರಡ್ಡು ತಪ್ಪ ಚಮಚದಾತ್ ತುಪ್ಪ. ತುಪ್ಪ. ತುಪ್ಪ ಪಾಂಡ ಎಣ್ಣೆ ಒಯ್ತವನು ಚಕ್ಕುಲಿ. ಅದಕ್ಕೋಸ್ಕರ ತುಪ್ಪ ಪಾಂಡ. ಚೂರು ಬೆಚ್ಚ ನೀರು ಏತ್ ಬೋಡು. ನಮ್ಮ ಚಪಾತಿ ಇಟ್ಟು ಕಲತ್ತಿ ಲೆಕ್ಕ ಏತ್ ಬೋಡು, ತೂದು ತೂದು ಬಾಡು. ನಾನು ಇದು ಸಾಫ್ಟ್ ಅಂತಲ್ಲ, ಸೋಕ. ಚಕ್ಕುಲಿ. ಎಂಗಲಿಗೆ ಆತೆಟ್ಟು ರೆಡ್ ಲೋಟ ಅರಿತ ಪಡಿ ಟೀತು ಚಕ್ಕುಲಿ ಅಂದ ಅದೇ ಲಾಯ್ಕ್ ಆಯ್ತಾನೆ ಗಟ್ಟಿ ಸೋಕಾದ. ಚಕ್ಕುಲಿ ಸೂಪರ್ ಅದ. ಸೂಪರ್ ಆತ್ಮ ಲಾಯ್ಕ್ ಆಯ್ತು. ಕರ್ಕುರು ಅಂಗಡ್ದ ಚಕ್ಕುಲ ಕಣ್ಣು ಲಾಯ್ಕ್ ಆಯ್ತು. ಇತ್ತ ಬರ್ಸಾಗ ಚಕ್ಕುಲಿ ಪೂರ ಕರ್ಕುರು ಕುರ್ಕುರು ಬಂದ್ಬಿಡ ಬಚ್ಚ ಬೆಚ್ಚ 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 ತಿನ್ನರೆ ಲಾಯ್ಕ್ ಆಪುಂಡು. ಬರ್ಸದ ಟೈಮ್ ಬಂದು ತಿನ್ನರೆ ಲಾಯ್ಕ್ ಅಂದ್ರೆ ಚಕ್ಕುಲಿ. ಹೋಟೆಲ್ ಅಂಗಡಿ ಬಂದಾಗ. ಲಾಯ್ಕ್ ಆಗ್ತದೆ. ಹ್ಞೂ. ಇಲ್ಲ, ಬರ್ತೇನಲ್ಲ. ಒಂದು ಮೈಸೂರು ಎಂಚ? ಲಾಯ್ಕ್ ಆಯ್ತು. ಚಕ್ಕುಲಿ ಸೂಪರ್, ಮಸ್ಟ್ ಟ್ರೈ.